Welcome back. As I said earlier, today we have an exciting entertainment package for you. We will start right now with one superb Hindi duet of yesteryears. This song, Ek Pyar Ka Nagma Hai, from the movie Shor, was originally sung by Mukesh Kumar and Lata Mangeshkar. This was recently presented during the Golden Oldies Melody Night held at Dubai. I'm quite sure that all you buffs will enjoy this mesmerizing singing by Shrikant Kamath and Anita Sampson. तूफान को आना है, आकर चले जाना है। बादल है ये कुछ पल का, छाकर ढल जाना है। परछाइयाँ रह जाती निशानी है। जिंदगी और कुछ भी नहीं, तेरी मेरी कहानी है। ये तो प्यार का नगमा है, मौजों की रवानी है। जिंदगी और कुछ भी नहीं, तेरी मेरी कहानी है। एक प्यार का नगमा है। That was indeed superb. After this melodious number, we now present to you a dance by Mangalore's top Konkani dance troupe, Naat Soban, to the tunes of Maan Soban. Go
kunde घेऊन गारा बंदारी Soto amigos tangga konga sadari Soto amigos tangga konga sadari We are not done yet. We have one more Tulu number for you, but on the other side of this commercial break, so stay tuned. ಏನು ಮನೆ ಕಟ್ಟಲಿಕ್ಕೆ ಹೊರಡ್ತಿದ್ದೀರಾ? ಹೌದೌದು. ನಿಮ್ಮ ಬಜೆಟ್ ಮತ್ತು ಎಸ್ಟಿಮೇಟ್ಗೆ ಟ್ಯಾಲಿ ಆಗ್ತಾ ಇದೆ. ಮನೆ ನಿರ್ಮಾಣದಲ್ಲಿ ಸುದೀರ್ಘ ಅನುಭವವಿರುವ ಅಪೂರ್ವ ಸಮರ್ಪಿಸುತ್ತಿದೆ ಅತ್ಯಾಧುನಿಕ, ಅತ್ಯಪೂರ್ವ ಹಾಗೂ ಸುಸಜ್ಜಿತ ಫ್ಲಾಟ್ಗಳು. ನಗರದಾದ್ಯಂತ ಪ್ರಸಿದ್ಧಿಯನ್ನು ಪಡೆದು ಮುನ್ನುಗ್ಗುತ್ತಿರುವ ಅಪೂರ್ವ ನಿಮ್ಮ ಮನದಿಂಗಿತವನ್ನು ನೀಡುತ್ತದೆ. ತಕ್ಷಣ ಸಂಪರ್ಕಿಸಿ ಅಪೂರ್ವ ಅಸೋಸಿಯೇಟ್ಸ್, ಆಶೀಶ್ ಅಪಾರ್ಟ್ಮೆಂಟ್ಸ್, ಕೊಡಿಯಾಲ್ ಗುತ್ತು ಈಸ್ಟ್, ಕೊಡಿಯಾಲ್ ಬೈಲ್,
ಮಂಗಳೂರು. ಫೋನ್ 2492417. ಜಾಗ ನೋಡಿದ್ರೆ ಆ ದೋಷ ಈ ದೋಷ, ಮನೆ ನೋಡಿದ್ರೆ ಒಂದಲ್ಲ ಒಂದು ಸಮಸ್ಯೆ. ಫ್ಲಾಟ್ ಅಂತೂ ಮೇಲೇಳುವ ಮೊದಲೇ ಎಲ್ಲ ಬುಕ್ಕಿಂಗ್. ಸ್ವಾಮಿ, ಹೊಸ ಮನೆಯ ಯೋಗ್ಯತೆ ಎಂದು ತಿಳಿಸ್ತೀರಾ? ಅಪ್ಪ ರಾಮಪ್ಪ, ಅಣ್ಣವರ ಸರ್ವ ಸಮಸ್ಯೆಗೆ ಪರಿಹಾರ ನೀಡಪ್ಪ, ಬಾರ್ಲಾ. ಮೂಲಭೂತ ಸೌಕರ್ಯ ಇರುವಲ್ಲಿ ಸುಸಜ್ಜಿತ ಫ್ಲಾಟ್ಗಳ ಖರೀದಿ, ಬಾಡಿಗೆಗಾಗಿ ಪಡೆಯಲು ನಮ್ಮ ಸೇವೆ ಸದಾ ಸಿದ್ಧ. For anything and everything in real estate, property, real estate and developers, Mangalore. Trust across generations. UAE Exchange, world's trusted money transferer. Welcome back to TV The IG World. After those scintillating Hindi and Konkani numbers, we now bring to you a foot-tapping number from the hit Tulu movie Badi. లోక మత్మె దొంజి సొలక ನಂಕೊಂದು ಸಿಲ್ಲಿ ಲೆಕ್ಕ ಎಪ್ಲಾಯಿ ಮಲ್ಪಿ ತೂಕ ಕಲ್ತಿನ ಪೊಣ್ಣು ಲಾಣು ಲುಲ್ಲ ಪಾಕ ಮಲ್ಪುಗ ಪೋದು ಬದ್ದ ಐಕ್ ತಕ್ಕ ಈ ಲೋಕ ಮತ್ಮೆ ದೊಂಜಿ ಸೊಲಕ ನಂಕೊಂದು ಸಿಲ್ಲಿ ಲೆಕ್ಕ ಎಪ್ಲಾಯಿ ಮಲ್ಪಿ ತೂಕ MBA MCom CA ಹತ್ತು ಬ್ಯಾಂಕ ಸಾಫ್ಟ್ವೇರ್ ಲೆಕ್ಚರರ್ ಹೆಡ್ ಕ್ಲಾರ್ಕ పొన్నంతే బుద్ధ కుద్యలావు మల్లెత్తు పని టెస్ట్ మల్పుగా ఆనంతే బడ్ హెడ్ లావు సట్టత్తు అంచిత్తి జత్తె నాడుగా పొన్నంతే ఉద్ద కుద్యలావు మల్లెత్తు పని టెస్ట్ మల్పుగా ఆనంతే బడ్ హెడ్ లావు సట్టత్తు ಅಂಚಿತ್ತಿ ಜತೆ ನಾಡುಗ ಜಾತಕದ ತರವೆಚ್ಚ ಬೊರ್ಚಿ ಬುಟ್ಲೆ ಜಾತಿ ಬನೆ ನರಮಾನಿ ರೂಪ ತುಳ್ಳೆ ಬಾ ತರತ ಸಂಬಂಧ ಬೋಡು ಪಂಡ್ಲೆ ಪಾತೆರುಗ ಬದು ಬಂಗಾರೆದ್ದು ಗೆಲೆ ಈ ಲೋಕ ಮದ್ಮೆ ದೊಂಜಿ ಸೊಲಕ ನಂಕೊಂದು ಸಿಲ್ಲಿ ಲೆಕ್ಕ ಎಪ್ಲಾಯಿ ಮಲ್ಪಿ ತುಳ್ಕ MBA MCom CA ಹತ್ತು ಬ್ಯಾಂಕ ಸಾಫ್ಟ್ವೇರ್ ಲೆಕ್ಚರರ್ ಹೆಡ್ ಕ್ಲಾರ್ಕ
ಪನಿಯರೆ ಬ್ರೋಕರ್ ಅಂದ್ ಈಸಿ ಟೆನ್ಷನ್ ತುಯರ ಕೈಗಾರ್ ಹಾಕುನ ಉನ್ಯರೆ ಪೊರ್ತು ದಾಂತಿ ಬೀಸಿ ಕಮಿಷನ್ ಎರೆರೆ ಕಿಸೆ ದಿಂಜುನ ಪನಿಯರೆ ಬ್ರೋಕರ್ ಅಂದ್ ಈಸಿ ಟೆನ್ಷನ್ ತುಯರ ಕೈಗಾರ್ ಹಾಕುನ ಉನ್ಯರೆ ಪೊರ್ತು ದಾಂತಿ ಬೀಸಿ ಕಮಿಷನ್ ಎರೆರೆ ಕಿಸೆ ದಿಂಜುನ ಸೋ ತಡಲ ಪಿರಲೆತ್ತುಕೇನು ಚಪ್ಪ ಭೂತಲಕ ಬೆವಿ ಪತ್ತು ಪಾರು ಚಪ್ಪ ಮಾತೆರಿಲ್ಲ ಮದು ಮ್ಯಾಲೆ ಆಲೆ ಪಟ್ಪ ಆತರಡ ಅವು ಬಂಜೆ ಅವು ಬಾಪ್ಪ ಈ ಲೋಕ ಲೋಕ ಮದ್ಮೆ ತಂಜಿ ಸೊಲಕ ನಂಕುಂದು ಸಿಲ್ಲಿ ಲೆಕ್ಕ ಎಬ್ಲಾಯಿ ಮಲ್ಪಿ ತೂಕ ಕಲ್ತಿನ ಪೊಣ್ಣು ಲಾಣು ಲುಲ್ಲ ಪಾಕ ಮಲ್ಪುಗ ಪದು ಬಡ್ಡ ಐಕ್ ತಕ್ಕ ಈ ಲೋಕ ಲೋಕ ಮದ್ಮೆ ತಂಜಿ ಸೊಲಕ ನಂಕುಂದು ಸಿಲ್ಲಿ ಲೆಕ್ಕ ಎಬ್ಲಾಯಿ ಮಲ್ಪಿ ತೂಕ MBA MCOM CA ಹತ್ತು ತನಕ. That's all we have had for you from TV Daiji World in today's episode. So it's time for me, Shiboni, to say bye to you for the day. We will be back here once again tomorrow at the same time with more news and entertainment. Till then, take good care of yourselves. Sayonara.